ಒಂಜಿ ನೆನಪು ಆತೆ ಸ್ಮರಣಿಕೆ ಪಂಡ್ ಯಾರಿಗೆ ಒಂಜಿ ಬುರ್ಜ್ ಖಲೀಫಾದ ಬುರ್ಜ್ ಖಲೀಫಾ ದುಬೈ ಬತ್ತನೆಗೆ ಬುರ್ಜ್ ಖಲೀಫಾ ಈತ ಎತ್ತ ಎಲ್ಲಾರು ವಾಂಗ ಸ್ಪೆಷಲ್ ಗೆಸ್ಟ್ ಗೋಲಿ ವಜೆ ಲಚ್ಚಾಲ ಸುಲೇಮನಿ ಆತೊಂದು ಅವು ಸುಲೇಮನಿ ಐಕೆ ಮಂಜಲ್ಲಿ ನೆಕ್ ಒಂದು 430 ಅಂಚವು ಮಲ್ಪ ನಮ್ಮ ತక్కుವ ಅದೇ Deton. Engkau nate, gas berpilih kemal beli. ಹಾಯ್ ವೆಲ್ಕಮ್ ಟು Manishshettyvlog ನಮ್ಮ ಇನಿ ದುಬೈದ ಒಂಜಿ ಲಾಗರ್ ನಮ್ಮೊಟ್ಟು ಗುಲ್ಲೇರು ಅಲ್ವಿನ್ ವ್ಲಾಗ್ಸ್ ಮಾತ ತೂದಿಪ್ಪೇರೆ ಗುರ್ತೇಪ್ಪು ಖಂಡಿತ ಗುರ್ತೇಪ್ಪು ತಿಗದೇರು ಮಸ್ತ್ ಖುಷಿ ಅಂಡ ತಿಗದೆ ಅರ್ಪಂಡ ಈ ಕಡೆ ಬೈಯಡ್ ಬೆಸೆ ಮಲ್ತೀರಿ ಪಾಪ ಯಾನ ಒಂಜಿ 2-3 ನಿಮಿಷ ಕಾಪಾಯ ಸಾರಿ ಮಲೇಜ್ ಈಗ ಮಸ್ತ್ ಖುಷಿ ಅಂಡಿ ಇರಿನ್ ತಿಕ್ಕದು ಬಾರಿ ಒಂಜಿ ಖುಷಿ ಆತನ ದಯಪಂಡ ಒಂಜಿ ಕಾಂತಾರ ಮೂವಿನ್ ಆಕ್ಟ್ ಮಲ್ತದ ಕಾಂತಾರ ಚಾಪ್ಟರ್ 1 ಆಕ್ಟ್ ಮಲ್ತದ ಈಡೆ ಮುಟ್ಟ ಬತ್ತದ ಒಂಜಿ ಮೆಸೇಜ್ ಮಲ್ತದ ವಿದಿನ್ ಸೆಕೆಂಡ್ ರಿಪ್ಲೈ ಮಾಡ್ತದ ಎಂಕ್ ಮೀಟ್ ಆತಿರದ ಅವು ಹಂಬಲ್ನೆಸ್ ರಿಯಲಿ ಎಂಕ್ ಮಸ್ತ್ ಹಾರ್ಟ್ಗೆ ಟಚ್ ಅಂಡ್ ಮಸ್ತ್ ಖುಷಿ ಆತ ನಿ ಬೇರೆ ಮೀಟ್ ಆದ ಎನ್ನ ಆಸೆ ಐತೆ ದಯಪಂಡ ನಿಖಲ್ ಮಾತೇರ್ಲ ಬೇರೆ ಸಪೋರ್ಟ್ ಮಾಡ್ಕೊಡು ಯಾನ್ಲ ಸಪೋರ್ಟ್ ಮಾಡ್ಪೆ ನನ್ನ ದುಂಬುಗು ಸೊ ಇಂದು ಎನ್ನ ಹಂಬಲ್ ರಿಕ್ವೆಸ್ಟ್ ಇರೆ ಗೆಡ್ಡ ಆವಡ ಆತೆ ಬೊಕ್ಕ ನಮ್ಮ ಆರ್ನೊಂಚಿ ಇಡೆ ಬತ್ತೆ ಅನು ಬತ್ತದ ಸುಮಾರು ಒಂಜಿ 4-5 ದಿನ ಅಂಡ್ ಇನಿ ಅಲ್ಲಿ ನಾನು ಮೆಸೇಜ್ ಮಲ್ತದಾಗ ತೂನಾಗ ಒಂಜಿ ಏರಿಯಾ ಅಡಿಲ್ಲ ಎಂಕುಲು ಮುಲ್ಪ ಶರಬ್ ಡಿಜಿಟಲ್ ಉಲ್ಲ ಗಿಫ್ಟ್ ಕೊರಿಯರ್ ಮತ್ತೆ ಎಲ್ಲಿಯ ಗಿಫ್ಟ್ ಆತೆ ದಾಲ ಮಲ್ಲ ಗಿಫ್ಟ್ ನೆನಪುಗ ದಿಯರೆ ಆತೆ ಆರೆ ಗೊಂಜಿ ಎಂಕಲ್ನ ದುಬೈ ಬೈದೇರ ಪನ್ಪನ ಉದ್ದೇಶ ಇನ್ನೊಂಜಿ ಎಲ್ಲಿಯ ಐನ ಒಂಜಿ ನೆನಪು ಆತೆ ಸ್ಮರಣಿಕೆ ಪಂಡ್ ಯಾರೆ ಗೊಂಜಿ ಬುರ್ಜ್ ಖಲೀಫಾ ದುಬೈ ಬತ್ತನೆಗೆ ಬುರ್ಜ್ ಖಲೀಫಾ ಈತ ಎತ್ತರ ಬೆಲೆ ಉಡ ಎತ್ತ ಟಾಪ್ ಗೆ ಬೋಡಿರಿ ಅಪಗ ಇಂಚನ ನಾನೊಂಜಿ ವಿಡಿಯೋ ಮಲ್ಪುಗ ಖಂಡಿತ ಮಾತೆರ್ನಲ ಆಶೀರ್ವಾದ ದೈವದೇವರನ ಆಶೀರ್ವಾದ ಈರ್ ಖಂಡಿತವಾದಲ ಟಾಪ್ ಟು ಟಾಪ್ ಕೋಡ್ ಪನ್ಪುನ ಎನ್ನ ಒಂಜಿ ನಂಬಿಕೆಲ ಉಂಡು ಪುಕ ಎನ್ನ ಪ್ರೇಯರ್ ಆದಿಪ್ಪುಂಡು ಸೊ ಈ ರೇಪಲ ಎಡ್ಡೆ ಇಪ್ಪುಡು ಪುಕ ಇಂಚನೆ ತಿಳ್ತೊಂದು ನಲ್ತೊಂದು ಕಾಮಿಡಿ ಮಾಡ್ತೊಂದು ಸ್ಪೆಷಲ್ ಎನ್ನ ಒಂಜಿ ರಿಕ್ವೆಸ್ಟ್ ಅಂಚ ಹಾಯ್ ನಾನೊಂದು ಜನ ಫ್ರೆಂಡ್ ಬೈದೆ ಇಂಬೇರೆ ಭರತ್ ಪಂಡದು ನಮ್ಮೊಟ್ಟಿಗೆ ಬೇಲೆ ಮಂತ ಇರ್ತಾರೆ ತೊಲೆ ಹೆಂಚಿನ ದೈವ ದೇವೇರು ಉಳ್ಳೇರ ಪನ್ಪಣೆ ನೆಕ್ ನಮ್ಮ ಎಷ್ಟು ದೂರ ಇತ್ತಿಲ್ಲ ಮೂಲ ಮೀಟಾರ ತಿಕ್ಕಿರತ್ತ ಐಕ್ಯ ಪನ್ಪಣೆ ನಮ್ಮ ಓಡೆ ಪಂಡಲ್ಲ ನಮ್ಮ ಮಕ್ಕಳು ನಮಗೋಸ್ಕರ ಇದ್ದೇ ಇಪ್ಪೇರು ಪನ್ಪೇರದ ಐಕ್ ಮೈನ್ ಸರಿ ಈ ರೋಜ್ ಪಂಡ್ ಓಕೆ ನಮ್ಮ ನೆಕ್ಸ್ಟ್ ನಮ್ಮ ಫ್ರೆಂಡ್ಸ್ ಆಗುದಿಕ್ಕೆ ಅಲ್ಪ ಹೊತ್ತು ಪಾತಿರ್ಗ ಬಲೆ ಪೋಯ್ ಎಸ್ ನಮ್ಮ ಯಾಕಂದ್ರೆ ನಮಕ್ ಅಲ್ವಿನ್ ಲಾಗ್ಸ್ ಐತಾರು ತೆಗೆದಿತ್ತೇರು ಆರ್ಲ ಫ್ರೆಂಡೇ ಆರು ಮುಲ್ಪ ತಿಕ್ಕೇರು ಇತ್ತೆ ನಮಕ್ ಎಂಕಲ ಒಂಜಿ ಡ್ರಾಮಾ ಕ್ವೀನ್ ಉಳ್ಳೇರು ಆರು ತಿಕ್ಕದೇರು ಇಂಚಿದಿಲ್ಲೇರು ನಮಸ್ಕಾರ ಆರ್ಲ ಒಂಜಿ ನಮಸ್ಕಾರ ಒಳ್ಳೆ ನಮಸ್ಕಾರ ಎನ್ನ ಗುರ್ತು ದಿಕ್ಕಂಗತ್ತೇರೆಗ್ಲ ಚೂರು ತೋರಾತೀರಿ ಇತ್ತೆ ಚೂರು ತೋರಾತೀರಿ ಅಂಚ ಆರ್ಲಂಚಿ ಬಾರಿ ಫೊರ್ಲುದ ಗಿಫ್ಟ್ ಕೊಡ್ತೀರಿ ನೀ ನಮಕ್ ಅರೆ ಫೊರ್ಲುದ ಗಿಫ್ಟ್ ಕೊಡ್ತೀರಿ ಅಂಚೆತ್ತೆ ನನ್ನ ಇತ್ತೆ ಎಂಗಲ್ಲ ಫ್ರೆಂಡ್ಸ್ ಮೀಟಾರೆ ಪೋಂದುಲ್ಲೇನು ಅಲ್ಪ ತಿಕ್ಕ ಅಲ್ಪ ಏರು ತಿಕ್ಕು ಇರ್ತುಕ್ಕ ಪೊಯ್ ಎಸ್ ನಮ್ಮ ಅಲ್ವಿನ್ ಲಾಗ್ ಸರಿಗೆ ತಿಕ್ಕದು ಅಲ್ಪ ಸೀದಾ ರೂಮ್ ಪೂರ ಬೋದು ಫ್ರೆಶ್ ಅಪ್ ಅದು ಸೀದಾ ಏನು ಜಮ್ ಮಂದಿ ನಮ್ಮ ವನಸ್ಸಿಗೆ ಬೈದೆ ಇಡೀಗ ಫ್ರೆಂಡ್ಸ್ ಪೂರ ಏನು ಪಂಡೆ ಫ್ರೆಂಡ್ಸ್ ಪೂರ ತಿಕ್ಕುವೆ ಮಂದಿ ಚಿಕನ್ ಮಂದಿ ಒಂದು ಸ್ಲೀಪರ್ ಕೋಚ್ ಕುಲ್ದಿಲ್ಲ ಕಾತಲ್ಲ ಬಸ್ ಸುಖ ಮಾಡಿ ಇಡು ದೂರ ಇಲ್ಲ ಚಾವಡಿ ಇಡು ಜೈದಿನ ನಕ್ಲಿ ಎಸ್ ಗಾಯ್ಸ್ ಮುಲ್ಪದ ಸೀದಾ ನಮ್ಮ ಓಕೆ ನಾನು ಒಂತೆ ಗುರ್ತುಡು ಮುಲ್ಪದ ಮಂದಿ ಬರ್ಪುಂಡು ತಾತದಲ್ಲ ವೇಟಿಂಗ್ ಆತ ಕೋರಿದ ಮೆಗ್ಗೆನ ಹೋಯ್ತಾ ರಂಜುನ ಊರ್ದ ಉದರು ಪೊಕ್ಕಿ ಆತ ಊರು ಪೊಕ್ಕಿ ಆತೆ ಊರು ಪೊಕ್ಕೆತ್ತ ಮಾರೆ ಇಟ್ಲೇ ಮರಲವೇ ಗೈಸ್ ಮಕ್ಕಳಿಗೆ ಮಾತೆ ರೆಗ್ಯುಲರ್ ಪಲ್ಲೆ ಆಯುರ್ವೇದಿಕ್ ಸೂಪ್ ಕೋಡೆ ಬೋದು ಗೊತ್ತಾಯ್ನ ತಡಿ ಬೈಕ್ ಮಂದಿಗೆ ಎಸ್ ಎಲ್ಲಾರು ವಾಂಗ
నేను ఇంకా స్పెషల్ గెస్ట్ నితిన్ ఓపెన్ ಓಪನ್ ಯಾರು ಅದಲ್ಲ ಲಕ್ಕಿನಿ ಲಕ್ಕಿನಿ ಬಿಟ್ರು ಮಲ್ಪುಲ సో ನಾದಿ ಕೂರಿದೆ ಬಿಂಕನ పాడలే ಮಾಡ್ಲಿ ಎಡ್ಡೆ ನೆತ್ತ ಇವನತ ತೊಡೆ ತಮಾಷೆ ತಿಕ್ಕದ ನೆಕ್ಕಂದೆ ಮಾತ ಬರ್ಸ ಮತ್ತ ಲಾಗ್ ಪಂಗಪ್ಪನ ಬೆಂಕಿ ಬಾಯಿ ನೀರು ಬರೋದು ಮಾರು ಹಾ ಸ್ವಲ್ಪ ಅನಸನ್ನು ಬಟ್ಟೆ ಹೊಲ್ತು ರೆಡಿ ಇರ್ಲಿರು ಮೇರು ಸ್ವಲ್ಪ ಬಾಟಲ್ ಬರ್ತದೆ ರಾಡಿ ಏನು ನೋಡಿ ಪ್ಲೇಟ್ ಇಜ್ಜು ಮಾರೆ ಹಾಂ ವೆಡ್ಡೆ ತಿಕ್ಕದ ಹಾರ್ಟ್ ಶೇಪ್ ತಿಕ್ಕದ ನಿಂಗೆ ಒಂದು ಹಾರ್ಟ್ ಆತಿ ಎಲ್ಲಿಯ ಎಲ್ಲಿ ಬಂಡ ಲವ್ ಆತ ಯಾವ್ಯಾವ ಇನ್ಕೈತಿ ಯಾವ రైస్ కోర్పర్ అన్లిమిటెడ్ ಯಾವ್ಯಾವ ಕೊನೆಗೂ ಬಂದಿದೆ ನಮಗೆ ರೈಸ್ ಬಂದಿದೆ ಒಂಚೂರು ತಿನ್ಪ ತಿಂದ ಬೊಕ್ಕ ಪನ್ಪ ಎಸ್ ಕರೆಕ್ಟ್ ಜೈ ಎಡ್ಡೆ ನನ್ನ ನಾಲೆಜ್ಜಿ ಅವು ಎಕಡೆ ಫಸ್ಟ್ಗೆ ಜೆತಿ ನನ್ನ ಜಪ್ಪೊಡಾಪನು ಅಂಚಿನ ಪರಿಸ್ಥಿತಿ గోలి బజార్ చాలా ಮಾತೆಲ್ಲ ಬಂಜಿ ತೊಂದೆ ಬಂಜಿದಲ್ಲ ಕಾದನು ಎನ್ನಲ್ಲ ಸೇರಿದೆ ಇತ್ತೆ ವಿಷಯದ ಪನ್ನಾಗ ಪೂರ ಒಣ ಸಾಯಿ ಬೊಕ್ಕ ಕಲ್ಲಲಾಂಬುದ ಗೋಲಿ ಬಜೆಲ್ಲ ಚಾಲ ಸುಲೇಮನಿ ಆತೊಂದು ಅವು ಸುಲೇಮನಿ ಹಾಂ ಅವು ಸುಲೇಮನಿ ಒಂದು ಸ್ವೀಟ್ ಪಂಡಾಬ್ ಜವರವ್ರು ಬೇತೆ ಬಾತಿರ್ರಿ ಅದೇ ನೆಡ್ಡೆ ಬಣ್ಣಿ ಅದ ಅತಿ ನಮ್ಮಲ್ಪ ಗೋಲಿ ಬಜೆ ಮಲ್ಲು ಪುಂಡಿ ಹೌದಾ ಸತ್ಯ ಬಂದು ಮುಟ್ಟಾದ್ರ ಅದ ಇತ್ತಂಜಿ ಕಲೆ ಬತ್ತ ನಿನ್ನ ಬಂಜಿ ಹೌದಲೆ ಆಯ್ತಾ ಬುಡ ಉಳಿತು ಬಂದು ಬಿತ್ತು ಎಂಕ್ಲೋಲು ಸಮ ಒಂದು ಪುರ ರೈಸ್ ಕೋರಿ ಮತ್ತೆ ತಿಂದು ಒಂಚೂರು ಜೀವ ತಂಪು ಫ್ರೂಟ್ಸ್ ದೇತೊಂಡ್ರು ಬೈದ ಉಂದದ ಬೊಂಡ ಒಂಚ ಐಟ್ ಐಟತ ನಮ್ಮಲ್ಪ ಕೆತ್ತದು ಹಾಂ ಹೌದು ಮೂಲ್ದು ಅವು ಉಂಡಿ ಪೆಲಕಾಯಿ ಉಂಡು ನಮ್ಮಲ್ಪ ಕುರಿದಿನ ಪೆಲಕಾಯಿ ಮತ್ತೆ ದಕ್ಕು ಮೂಲು 150 ಬೇತು 250 18 ಪಂಡ 12 ಐಕೈಕ್ ಮಂಜಲ್ ದಿಕ್ಕು ನೆಕ್ 40 ನೆಕ್ ಒಂದು 430 ಮಲ್ಪ ನಮ್ಮ ದಕ್ಕು ಅದೇ ಅದು ಮನ್ಪಿನ ಅದಕ್ಕೆಲ್ಲ ಮುಲ್ಪ ತಿಕ್ಕಿದೆ ಇದು ಬಚ್ಚಂಗಾಯಿ ಬಡವ ಬಾಜಿ ಬಚ್ಚಂಗಾಯಿ ಏತು ಒಂದು ಸ್ಲೈಸ್ ಇದಕ್ಕೆ ಊರ್ದ ರೇಟ್ ಬರ್ತಂಡ ಅದಕ್ಕೆ 20 ರೂಪಾಯಿ ಒಂದು ಕೆಜಿಗೆ ಒಂದು ರಡ್ಡ ಕೆಜಿ ಉಂಟು ಒಂದು ಏಕಲ್ ಅಲ್ಪ ಓಕೆ ಇದು ಅಲ್ಪ ಇದು ಅಲ್ಪ ಕಮ್ಮಿ ಅಲ್ಪ ಕಮ್ಮಿ ಅಲ್ಪ ಗುರುತ 9 ರೂಪಾಯಿ ಅವರನ್ನು ಅಂದ್ಯಾ ಬೇರೆ